ಚಂಡಿ ಪುಂಡಿ. ಯಾನ್ ಈ ಸರ್ತಿ ಅರ್ಧ ಕೆಜಿ ಸಪ್ರಾಪೆ. ತೂಲೆ ತೂಪರ್ಂದ ಇನಿ ಬಾರಿ ಮೊಬೈಲ್. పొట్లుసు ಸತ್ಯ ವಸಂತ ಆಂಟಿಗೆ ತೋಜನೆ ಅವಳು ನಿಂದು. ಅವಳು ಉಂಡ. ಅಚ್ಚ ಪತನು. Hello hello guys, ತಲ್ಲುಲ್ಲ ಫಿರಾವು ಬೊಟ್ಟಿಜ್ಜಿ. ಬೊಕ್ಕ ಬೊಕ್ಕ ನಿಗಲೇನು ಬೊಕ್ಕ ಆಡನ್ಪ. ನಂಜೆಲ್ಲ ಎರಡು ಜನ ಇಲ್ಲಡು ಬಾಕಿ ಆತೇರು. ಬುಕ್ಕಲೆಲ್ಲ ತುಂಬ ಬತ್ತೆ. ಬಲಿ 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 ಬಲಿ, pi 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 pi. Hi guys, ಮನು ಚೀತಿರ್ತು ಬೂರಿ ಎಲ್ಲ ಪಿಂಕನ್ಕ ಮನ್ನಾವು. ಎಂಕಲ್ ಕಾಡುಗೆ ಪೋಂದಿಲ್ಲ, ನಾಡಿರ್ದು ಕಾಡುಗೆ ಪೋಂದಿಲ್ಲ. ದಾಯ್ತ ದಾನೆ ಪಂದ ನಿಕ್ಲೆಗ್ ಐನಾತ್ ಬೇಗದ ಗೊತ್ತಾಪುಂಡು. ಏನ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದಾರೆ, ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ ಬಲೆ. ನಿತ ವಿಡಿಯೋ ಶುರು ಮನ್ಪುಗ. ಪ್ರತಿ ಸಲ ವ್ಲಾಗ್ ಸ್ಟಾರ್ಟ್ ಅನ್ನಾಗ ಪನೊಂದಿತ್ತೀನಿ ಅಂದಾದ ಪಂಡ ಅಮ್ಮ natural hair shampoo ಉಂಡು ಯೂಸ್ ಅನ್ಪಲೆ. ಸೊ ಬೋರ್ಡ್ ಇತ್ತಂಡ description phone number ಉಂಡು ಪನೊಂದಿತ್ತೆ. ಇತ್ತೆ ಚೂರು ಜಾಸ್ತಿ ಪಂಡ ಅಮ್ಮ ನ್ಯಾಚುರಲ್ ಪ್ರಾಡಕ್ಟ್ಸ್ ಉಂಡು. ನಿಕ್ಲೆಗ್ ಬೋರ್ಡ್ ಇತ್ತಂಡ description phone number ಉಂಡು. ವಾಟ್ಸಪ್ ಹಾಯ್ ಪಂದ್ ಮೆಸೇಜ್ ಮಾಡಿ ಮಾತ ಡೀಟೇಲ್ಸ್ ಬರ್ಪುಂಡು. Hair oil, shampoo, conditioner, ಬಕ್ಕ ಬಾಣಂತಿ ಮದ್ದು, ಇಂಚ ನಮ್ಮನೆ ನಮ್ಮನೆದ ಪೂರ ಆ್ಯಡ್ ಮಲ್ತೊಂದುಲ್ಲೆ. ವೆರಿ ಸೂನ್ ಕೆಲವೊಂಜಾತ್ ಪ್ರಾಡಕ್ಟ್ಸ್ ಬರ್ಪುಂಡು. ಯಾನ್ ಇಂದು ವಿಡಿಯೋ ಪೋನಾಗ ಪ್ರಾಡಕ್ಟ್ಸ್ ಮಾತ್ರ ಲಾಂಚ್ ಆದುಪ್ಪು. ನಾನು ಸದ್ಯಗಿತ್ತೆ ಆ ಪ್ರಾಡಕ್ಟ್ಗೋಸ್ಕರನೇ ಕಾಡ್ಗೆ ಬಂದಿಲ್ಲ. ದಾದ ಪನ್ನಾಗ ಬೇಬಿ ಆಯಿಲ್ ಆದುಪ್ಪು, ಬೊಕ್ಕ ಗಂಟೆ ಬೇನೆಗೆ ಕೆಲವು ಮಸಾಜ್ ಆಯಿಲ್ ಮಾತಪ್ಪುಂಡತೆ. ಸೊ ಅವೆತ್ತ ಬೇರ್ಗೋಸ್ಕರ ಕಾಡ್ಗೆ ಪೋಂದಿಲ್ಲ. ಒಯ್ತ ಮಾತ ಪ್ರಾಡಕ್ಟ್ ಬರುಂಡು. ಬಕ್ಕೊಂಜಿ big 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 surprise ಉಂಡು. ಐನ ಐನ ಆತು ಬೇಗ ಪನ್ಪೆನಿಗ್ಲೇಗ್. ಅಲ್ಲಿ ಡ್ಯಾನ್ಸ್ ಅಂತದೆ ಬರೋದಿಲ್ಲ ಅದು. ಇತ್ತೆ hair conditioner actually ಅಲ್ಲಿಗೆ ಪಾರ್ದು ಡೆಮೋ ಅಂತ ಇದೆಲ್ಲ ವಾಶ್. ಮಸ್ತ್ ಕರ್ಲಿ ಹೇರ್ ಅಲ್ಲ, ಸೊ ಆಲ್ರೆಡಿ ಪಾರ್ದ ನಾನು ಉಂಗುದಾಕನಿಗ್ಲೆ ತೋಜಬ ಏನ್ ಚಪ್ಪುಂಡು ಪಂದ್. ಜಸ್ಟ್ ಒಂಜಿ ಸ್ಯಾಂಪಲ್ ಮಲ್ತೀನಿ. ಆಕ್ಚುಲಿ ಅವು ಹೇರ್ ವಾಶ್ ಮಂತಿ ಬೊಕ್ಕ ಪಾಡಿತ್ತಾನೆ. ನಾನು ಡೈರೆಕ್ಟ್ ಪಾರ್ದೆ. ಪಂಡಿತ ಆಯಿಲ್ ಪಾರ್ದು ಐದ್ ಬೊಕ್ಕ ಶಾಂಪು ಪಾರ್ದು ವಾಶ್ ಮಂತ್ ದಾಯಿ ಬೊಕ್ಕ ಕಂಡೀಷನರ್ ಪಾಡ್ನ ನಾನೆಲ್ಲ ಎಡ್ಡೆ ರಿಸಲ್ಟ್ ತಿಕ್ಕೊಂಡು. ಹಬ್ಬ ಸದ್ಯಗಿತ್ತ ಅಮ್ಮ ಪೋದು ಅಲ್ಪೊಲ್ಲೇರಿ. ಇಂಕಲ್ ಮಾತ್ರ ಮುಲ್ಪೊಲ್ಲ. ಬೇಗ ಬೇಗ ಪೋಯ್. ವಸಂತೆ. ಏರ್ದೆ ಅಮ್ಮನೆ ಪುದರ್ಲೆಪ್ಪುನು ತುಲೆಗೆ ನಮ್ಮನೆ ಪುದರ್ಲೆಪ್ಪುನು. ಪಿಟ್ಟೆ ಎನ್ನ ವ್ಲಾಗ್ ಪಿಟ್ಟೆ ಬರಂದೆ ಸುಮಾರು ಸಮಯ ಉಂಡು ಆತ. ಬಿಟ್ಟೆ ಹಾಯ್ ಬಂದೆ. ಓ ಕೆಪ್ಪಿ ಅಮ್ಮ ಲಾಂಬುಂಡೆ ಒಯ್ಟ ದಿಕ್ಕದ ನೈರೆಗ್. ಇಂಕ್ಲೆಗೆ ಲಾಂಬು ತಿಕ್ಕದಿತ್ತಂಡು. ಇಲ್ಲ ಅಲ್ಲಿ ಕಜಿಪುಲ ಲಾಂಬು ಪಂಡ ಅಲಂಬು. ಕೆಲವು ದಕ್ಕಲ ಲಾಂಬು ಅಲಂಬು ಬೇತೆ ಬೇತೆ ಪನ್ಪರ್, ಗೊತ್ತಜಿ. ಅಮ್ಮ, ಓ ಅಮ್ಮ, ಲಾಂಬು ಉಂಡು ಬೋರ್ಚಿ ನೆಟ ಏನ ಬರ್ಪ. ಲಾಂಬು ಲಾಂಬು ಉಂಡು. ಬತ್ತ ಕಾಡುಗು ಕಾಡ್ದುಲ ಇಲ್ಲ ಬಚ್ಚಿನ ತಿಕ್ಕಿಜಿ ನಾನಲ್ಲ. ಆಲ್ಮೋಸ್ಟ್ ಉಲಾಯಿ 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 ಬತ್ತದ. ಇಟ ಪೂರ ಎಪ್ಪುನೇ ಕಲ್ಲು ಕಲ್ಲು ಕಲ್ಲು. ಅಂಬ ಬಚ್ಚಿನ ಇತ್ತೇನೆ. ಬಚ್ಚಿನ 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 ಅಲ್ಲ ಹಾಲೊತ್ತಿದ್ದಿಲ್ಲ. ಅಲ್ಲ ಕ್ಯಾರೇಜಿ ಬರ್ತದೆ ಹೋಯ್ರಣೆ ಸೀದಾ. ಫುಲ್ ಎಂಡೆಪ್ಪು. ಓಕೆ ಪೋಲೆ ತಿಕ್ಕಿಜಿ ನಾನಲ್ಲ. ಬಚ್ಚಿನ ಮಾತ್ರ ತುಲೇನು ಬೆಗರ್ನಿ. ಬಚ್ಚಿನ. ಅವು ಫೇಕ್ ತೆಲಿಕೆ ಅವ ಅವಲ ಫೇಕ್ ಅವಲ ಫೇಕ್. ಈ ಕಾಡು ಚೀತಾ, ಪಿಲಿ, ಚಿಮ್ಮ ಪೂರೆಪ್ಪು. ಕಾಟಿ ಮೇನ್ ಅದು. ಕಾಟಿಪ್ಪುನು ಈ ನೆಟ್ಟೆ ಕಾಡು. ಆ ಮೂರ್ತಿ ಅಂಚಿ ಪೋತೇರು ಒಟ್ಟಿಗೆಲ್ಲ ಅಪ್ಪುನು ಕಾಡುದ ನಡುಟುಲ್ಲ ಬರುಣ ಬತ್ತಿನ ಸಕ್ಸಸ್ ಐಕ್ ಬತ್ತೀನಿ ಬಾ. ಬಚ್ಚಿನ ಮಾತ್ರ ಬಾ ಬಾ. ಇಟ್ಲ ಪನ್ಪಲ್ ಬಿಟ್ಟೆ. ಪಂಜಿದ ಪೀನ್ ನಾಡೋದು ಹೋಗ್ತೀರಿ ಮುಕ್ಕಳು ಬಾಸೆ ಚೆನ್ನಾಗಿ. ದಾದ ಅದು ಐಟ್ಲ ಮರ್ದದಲ್ಲ ಹಾಕೊಂಡ ಪಂಜಿದಾಗೆ. ಕಾಲ ಇಂತೋಸ್ಪಾಯಲು. ಅವು ಏಡ್ದ ತಿಪ್ಪೋಡು. ಅವು ಪೆರ್ಗುಡೆದ ಪೆರ್ಗುಡೆದ ಅವು ಪೆರ್ಗುಡೆದ ಹಾಲು ಉಂಡಾತ ಪಂಜಿ ಉಡ್ಚಿನ ತೂತಾಲು. ಐಕ್ ಕರೆಕ್ಟ್ ಗೊತ್ತು ನಲ್ಲಿಗೆ. ಏನು ಅಮ್ಮದುಲೆ ಐಟೆ ಬಂದಿರ್ಲೇರು. ಪಾಪ ನಡು ಒಂದಿರ್ಲೇರು. ಪೋಯರ ಮಾಡೆ ಅಮ್ಮನ ಐತಡೆ ಬರ್ತೀವಿ ಒಂದಿರ್ಲೇರು. ಅಲ್ಪ. ಬೇರೆ ನಾನು ತಿಕ್ಕಿಜಿ ಹಣ ನೀರು ತಿಕ್ಕೋದುಂಡು ಒಲ ಜಪ್ಪುನ ಸೌಂಡ್ ಕೇಳ ಜಪ್ಪು ಒಂದುಲ್ಲ ನೀರು ದಡೆ ಎಟೆ ಪೂರ ಬಲ್ಲೆ ಉಂಡು ದುಂಬು ಮತ್ತ ಕನಕ್ ಪೂರ ಬನ್ನಗ ಕ್ಲೀನ್ ಇತ್ತಂಡಿಗೆ ಇತ್ತ ತುಲೆ ಕನಕಿನಗೆ ಆಲ್ಲ ಬೈದನೆ ಎಟೆ ಕನಕ ಅಮ್ಮನೊಟ್ಟಿಗೆ ಹಾ ಬುರಿಯಲ್ ಮತ್ತೆ ಕನಕ ಆಲ್ಲ ಬತ್ತಿತ್ತೆ ಇಲ್ಲಿ ಅಪ್ಪನಾಗ ಒಲ ನೀರು ಜಪ್ಪುನ ಸೌಂಡ್ ಕೇಂಡು ಕಡೆ ಪೋಪ ಪೋಪ ಬನಿಗ್ಲೆ ಕಾಡು ನೀರು ಎಂಚ ಉಂಡುದುಲೆ ಸಾದಿ ಮುಳ್ಳು ಕಲ್ಲು ಮುಳ್ಳು ಬುರೊಂಡು ಐತೆ ಪೋಂದುಲ್ಲ ತಿಕಂಡಿ ದೋ ಮರೆ ದೋ ಮರ ಶಾಂತಿ ಶಾಂತಿ ಬರತ್ತ ಶಾಂತಿದ ಮರಗೆ ಶಾಂತಿದ ಶಾಂತವಾದುಕೊಂಡು ಬೋ ಚಂಡಿ ಪುಂಡಿ ಯಾನೀ ಸರ್ತಿ ಅರ್ಧ ಕೆಜಿ ಸಪ್ರಾಪೆ ಸ್ವಲ್ಪ ನೀರು ತಿಕ್ಕೊಂಡು ಹೋಗಿ ನಂಚೆನೆ ಪುಂಡ ಅಂದ್ರೆ ಅಂದ್ರೆ ಅಬ್ಬಾ ಈ ಬಲ್ಲೆಡೆ ನಾಡು ನವಸ್ತೆತ್ತಪ್ಪ ಅಮ್ಮ ಪೋಯರು ದುಂಬು ಪರೊಂದಿತ್ರ ನೀರಿಗಿತ್ತೆ ಪರ್ರ ಹಾಪಣ ತುಕ್ಕ ಒಂದು ದುಂಬು ಪುರ ರೋಡ್ ಇತ್ತು ತೇರ್ಲ ಪೋಪು ಜರತಾ ಅಂಚ ಬಲ್ಲೆ ತಿಂದಿದ್ದಾನೆ ಅಂಡರ್ಸ್ಟ್ಯಾಂಡ್ ವಸಂತಕ್ಕ ಕರೆಕ್ಟ್ ರೋಡ್ ಗೊತ್ತುಂಡು ಪೋಯಿ ಮೆಲ್ಲ ಬೂರು ಪೂರ ಸುಮಾರು ಬೈದನ ತಮ್ಮ ಎಲ್ಲ ಜಂತಲ ಕಾಟೆ ಪೋತ್ತ ದಡ್ಡಪ್ಪ ಚೇರಂಟೆ ಚೇರಂಟೆ ವಾಸನೆ ಹಾಕೊಂಡು ಏತು ಚೇರಂಟೆ ಉಂಡ ವಾಸನೆ ಹಾಕೊಂಡು ಮಾರ ತಿನ್ನಲ್ಲ ಥೂ ಓಲ ದದಿ ಚೇರಂಟೆ ವಾಸನೆ ಹತ್ತವು ಕಂದಡಿ ವಾಸನೆ ಕಂದಡಿ ಸಾವು ಕಂದಡಿ ಮತ್ತೆ ಕಂದಡಿ ಪುಣ್ಯ ತಮ್ಮ ಜಾಸ್ತಿ ಪೆರ್ಮರಿ ಏತುಂಡ ಒಬ್ಬೋ ದೇವರೇ ಒಯ್ಯೆ ಮುರಣ್ಣಿ ತೋಡಿ ಪೆರ್ಮರಿ ಪೆರ್ಮರಿ ಉಂಡು ಮರಿ ಬತ್ತಿತ್ತು ನೀ ಇಲ್ಲಡೆ ಇದು ಪೆರ್ಮರಿ ಬತ್ತಲ ಅಮ್ಮ ಕತ್ತಿರು ಬಾಗ ಅನ್ಪಲೆ ಏನ ನಿಂಗಣ ಕತ್ತಿರು ಅಪ್ಪ ಬಾಗ ಅನ್ಪಲೆ ಆಪಾಗನೆ ಗೊತ್ತಾಂಡ ಐಕ್ಯಾನ ನಡುಟು ಆ ಪೆಡ್ಲ ಈ ಪೆಡ್ಲ ಜನ ಓಡು ತಿಂದ ನಿನ್ನ ತಿನ್ಪುಂಡು ಇಜಿನ ನಮ್ಮನ್ ತಿನ್ಪುಂಡು ಗೊತ್ತಾಂಡ ಅಪ್ಪಗ ರಪ್ಪ ಬೋದು ಕತ್ತಿರು ಬಾಗ ಅಂತ ನಾನು ಅಮ್ಮನ್ ತಿಂದ ತೊಂದರೆ ಇದ್ದಾಯ ಗೊತ್ತುಂಡ ಆರೆ ಕತ್ತಿರು ಬಾಗ ಅನ್ಪೇರು ಕತ್ತಿ ಎರಡನ ಉಂಡತ ನಮ್ಮನ್ ತಿಂದನ ಮಾತ್ರ ಬಾರಿ ಬಂಗುಂಡುಂತೆ ಅವರಂಚನ ಆದಿತ್ತನಿಗೆ ನೀ ಕತೆ ಕಲ್ಲು ಮಸ್ತ್ ಇಲ್ಲೇ ಒಂದ್ ಐತು ಅಮ್ಮನ ಸ್ಟೋರಿ ಒಂದೊಂದು ದುಂಬು ಕನಕ್ ಬರೋ ನಿಂತನೆ ತಗೋತ ಈಗ ದಿನ್ನಾಂಡ ಉಂಡತ ಮೂರು ಕನಕ್ ಮಾಡ್ಲೆ ಹೋಲ್ ಮೂಲಿ ಎತ್ತಾರ ಒಂದೇ ಅಲ್ಲಿ ರಾಸಿ ಮಟ್ಟುನೆ ఒక ದಿನ ಕೊಂಚ ಕೊಣಪುನೆ ಡೀರ ಬೇರು ಅಂತ ಅನ್ಪೇರು ಪಂಡ ಬಂಜಿನಕ್ಲಿಗೆ ಮಸ್ತ್ ಎಡ್ಡೆ ಸಂಪುಗು ಅವೆಂತ ಕಷಾಯ ಅಂತ ಪರ್ರೆ ಉಪ್ಪುಂಡು ಸೊ ಕಷಾಯ ಮಂತ್ರ ಎಂಚ ಅಂತ ಅನ್ಪ ಬೋಡ ನನಗೆ ಕಡೀರದ ಬೇದ ಅವಶ್ಯಕತೆ ಇತ್ತಂಡ ಪಲ್ಲೆ ಸೊ ಅವೆಲ್ಲ ಕೊರಿಯರ್ ಮನ್ಪೋಲಿ ಕೈತಲ್ದಕ್ಕಲಂಡ ಕಲೆಕ್ಟ್ ಮನ್ಪೋಲಿ ಕಡೀರ ಬೇರು ಅಂತ ಅನ್ಪೇರು ಪಂಡ ಅವೆತ ಕಷಾಯ ಪಂಡ ಬಂಜಿನಕ್ಲಿಗೆ ಮಸ್ತ್ ಸಂಪುಗೆ ನ್ಯಾಚುರಲ್ ವಾಟರ್ ಎಂಕ್ ಮಾತ್ರ ಮುಡ್ಚೆ ಎಂಕಿಲ್ಲ ಎತ್ತುಗಲ್ಲ ಐಕ್ ಮಿನಿ ಪಂಜಿ ಮಿನಿ ಪಡಿಕೆ ಆಯ್ತಿತ್ತಂಡ ಸಾಧಾರಣ ನಮ್ಮ ಕಲೆಂಕ್ ಅಂತೀರಿ ಮೀನು ಅವು ಬಾಯಿಗೆ ಹೋಗಿ ಏ ಅವು ಅವು ಆ ಪ್ರಾಣಿಲ್ ಪಡಿಕೆ ಐತನ ಬರ್ಪುನೆ ಅಲ್ಲಿ ಬರ್ಪಲ್ಲ ಹೇಗೆ ದಾದಮ್ಮ ಪುದಾರ್ ಕಾಡು ಬಸಲೆನಾ ಕಾಡು ಬಸಳೆ ಇದು ದುಂಬು ಪುರ ಜೋಕುಲು ಜೋಕುಲ ತೆಂಕುಲು ಪುರ ಮತ್ತೆ ಪುಸ್ತಕ ಒಂದಿತ್ತ ಅವು ಕಿನ್ನಿ ದಿಪ್ಪುಂಡೆ ಓ ಈರೆ ತೂಪ ವಾಡಿಕೆ ಕರೆ ಗಾಯ್ಸ್ ಮುಕುಲು ದಾದಾನ ಪೆಜ್ಜೆರು ಹೋತಿರ್ ಬೇರ್ಗೆ ನಾನಲ್ಲ ಬರ್ಪುನ ತೋಜಿ ಅಲ್ಲಿ ಒಯ್ಪೆರೆಲ್ಲ ಎತ್ತೊಂದುಲ್ಲೇರು ಇಂಕ್ಲೇನು ಬಾರಿ ಬಂಗಾರ ಒಂದುಲ್ಲೇರು ಅಡ್ಡು ಜನ ಬರಡೆ ಆ ಬೊಚ್ಚಿಗೆ ಯಾನಂಜೆ ಪೊಕ್ಕಡೆಗೆ ಎನ್ನಿ ಬರೋಡ ಬಾರಿ ಇಡೀಟ್ ಉಳ್ಳೇರು ನಾನು ಆಂಟಿ ಉಳ್ಳೇರ ಗೊತ್ತುಜಿ ಅಕ್ಕ ತಿಕ್ಕಲೆ ಅಂತಾನೆ ಪೊಲಿಂಡು kite full kite full ದರ ದರ ಹಾ kite full finally ಲಕ್ರಿ finally ತಿಕ್ಕಲು Bharat Ratna ಪ್ರಶಸ್ತಿ. ಅರೆಗ ಏನ ನಿನ್ನ ಲೆಕ್ಕಡ ಗಾಡಿ ಕೈ ತೋಚ್ಪರ. ಇದು ಮತ್ತೆ ಬೇಲೆ. ఏంజి భయంకర దేర్ లెక్క ఏంజి ఇత్తిని టాయిని అచ్చు ఇజిన జోగులు నీళ్ళ. తారా. ಇವು ಇದು ಮಣ್ಣಂಡು, ನೀರ್ಲ ಬರೋದುಂಡು ನೀರು. ಉಂತ ಆತಿಜ ಇಟ ಆತಿಜಿ ನಿನ್ನ ಊಸುಂಟೆ ಬಲ ಇಂಚಿ. ನೀರ್ಲ ಬರೋದುಂಡು. ಉಂತುದಿ ಅವು ಪಂಡ ಇಟ್ಟು ನೀರು ಪಂಡ ಇತ್ತೆ ಬರ್ಸಾತ ಆಟಿ ಆತ ಅಂಚವು ಆಟಿದ್ದು ನೀರು ಬರ್ ನಡಿ ಪರೇಶಾನ್ ಮನೆ. ಬಲ ಅದು ಮಟ ಪೂತ. నేను ఈ సీటుడు కుళ్ళిని బంగారు ನಾನು. ಅಯ್ಯಬ್ಬ ಇಕ್ಕಿಜೆ ನಾನು. ಒಂದು ಕೈ ತಕ. ಪಾಪದಿ ಎಡ್ಡೆ ವೇಲೆ ಎಂತಂದಿಲ್ಲ. ಯಾ. ಮಣ್ಣು ಮೆತ್ತವನ ನಂಬಿ ಕೈಟ್ ಕೈಟುಂಡು. ಬಾಜಿ ಎಲ್ಲ ಅವನು ಹೋಯ್ತು ಹೋಯ್ತು. ಅಮ್ಮ ಅಂತಿಲ್ಲ ಅವನು ಪಾಪ ಒಕ್ಕೋ. ಬೊಕೆನ ಕ್ಯಾಮರಾ ನಿಂತ ತುಲೆ ಅವೇ ಪಲವೇ. ಗೈಸ್ ಗೈಸ್. ಅವೇ ಹೆಲೋ ಗೈಸ್. ನಿನ್ನ ಭಯಂಕರ ಉಂಡು. ಏ ಅಯ್ನ್ ಪೆಜ್ಜಿದೆ ಪೋದಿ ನಮಕೆ ನೀರು ಬರಿಯದ ದಕ್ಕೋದ ಅದು. ರೋಡ್ ಗಾಡಿ. ಏ ದೆಪ್ಪುದೆ ಇನ್ನು. ಒಂಜಿ ವೀಡಿಯೋ ಉಂಡು. ಹೆಜ್ಜಿ ಅಚ್ಚು ಅಚ್ಚು ಗಾಡಿ ಬರ್ತದೆ ಅಲ್ಲ. ಕೇಂಡ ಕೇಂಡ ಗಾಡಿ ಬರ್ತದೆ ಬೇರ್ದಿ ಅಲ್ಲದೆ ಕಾರ್ ಸ್ಪೀಡ್ ಬರ್ತದೆ ನಿಂಚಲ್ಲ ಬಾಸಿ ಜನ. ನನ್ನ ತನಕ. ಚಟ್ನಿ ಮಾಡಿಕೊಡಿ ನಮ್ಮ ಬಾಡಿಜಿ ಬಾಡಿಜಿ. ಒಂಜಿ ಕಾರ್ ಪೋಣಿಂಗ್ಲೇ ನೀತು ಅಂತ ಹೇಳಿ. ಏ ಎನ್ನ ಡ್ರೆಸ್ ಮಂಡೆ ಆಡಿರ್ತೀನಿ. ಆಡಿಯ ಆಡಿಯ ಹೊರದಲ್ಲ. ಒಂಜಿ ವಿಡಿಯೋದ ಒಂಜಿ ಮರ್ಯಾದೆ ಇಜ್ಜಿ ನಿಕ್ಕ್. ಗಾಡಿ ಮುಂಚೆ ಒಂಜಿ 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 ಒಂಜಿ. ಇಂದು ನರ್ತೇರು ಇಂದು ದೈ. ಉಣರ್ತೀನಿ ನಾನು. నేను ಪೊಲ್ತು ಆಡ್ನ ರಡ್ಡು ಮಾಡಿ. ಯಾವ ತುಲಿಂಬಲು ನಮ್ಮ ಅಚ್ಚುಕುಮಾರಿ ಬಲು ಒರ್ಮನೆ ಕ್ಲಾಸ್ ಶ್ರೀರಾಮ ಕಲ್ಪನಿ ನಚಿಕೇತ ಕ್ಲಾಸ್ ದಾರು ಬಲು. ಸೈಪರ್. ಬಾರಿ ಜೋರು ಇಲ್ಲಲು ಮಾತಾಜಿ ನಕಲು ತೂಪಾರ್ನ ತೂಲೆ ನೆಟ್ಟಿ ಬಾರಿ ಜೋರು ಇಲ್ಲಲು. ಹಾ ಸೂಟೆ ಮಾರ್ದಾರವಲ್ಲ ಅಲ್ಲಿ ಕಲ್ಪಾಲೆ ಜಗೊತ್ತುಜಿ ತೂಲೆ ತೂಪರ್ಂದ ಇನಿ ಬಾರಿ ಮೊಬೈಲ್. ಕೊಟ್ಲುಸು. ಏ ಅಕ್ಕ ಪೂರ ಹಾಡ್ಲೆ ಮಲ್ಲ ಮಾತಾಜಿ ತೂಪು ನಡೆ ಉಂಟ. ದಾಲ ಕಲ್ಪುಜಲ್ ಮಾತಾಜಿ ತೂವೊಂದಿತ್ತಂಡ ತೂವೊಂದಿತ್ತಾರಂಡ ದಾಲ ಕಲ್ಪುಜಲ್ ಪೊಕ್ಕಡೆ ಬುಕ್ ಆತೊಂದು ಕುಲ್ಲುನು. ಒಂಜಿ ಒಂಜಿ ದಾಲ ಕೇಂಡ ದಾಲ ಗೊತ್ತುಜಿ. ರಿವಿಷನ್ ದಾದ ಮನ್ಪಲ್ ಗೊತ್ತುಜಿ. ಕ್ವಶನ್ ಕೇಂಡ ಒಂಜಿ ಆನ್ಸರ್ ಗೊತ್ತುಜಿ. ದಾಲಜ್ಜಿ ಬೊಕ್ಕುರಿನ ಕಾಪಿ ಹಾಕದೆ ಬರೆಪುಣೆ ಅಲ್ಲ. ಬಲ್ ಬಲ್. ಏ ಆಡುತ್ತೆ ಚಡ್ಡಿ ಉಡ್ಪಾಯಿರೋದು. ನಚಿಕೇತ ಕ್ಲಾಸ್ ತಾಲ್. 100% ಸತ್ಯ ಸುಳ್ಳಂತ. ಕಲ್ಲಿಡೆತ್ತ ಇರಿ. ನಿನ್ನ ಮಾತಾಜಿ ತೂಪು ನಿಂಕಲತ್ತು. ಬನ್ನಿ. Bottle ಅಯ್ಯಪ್ಪ ಬಿಸ್ಲೇರಿ. Catch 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 catch. ಸಾರಿ, Sprite ಅವು, ಬಿಸ್ಲೇರಿ ಹತ್ತು. ರೈಲ್ ನೆಟೆ ಇದು ವರ್ಕೊಂಡು ರೈಲ್ ರೈಲ್. ಅಂಚ ಹಾಕೊಂಡ. ಇಂದುಲಾ ಮಕ್ಕ ಅವಳು. ಇದು ಬೇರೆ. ದಕ್ಕೀರ್. ವಸಂತ ಆಂಟಿ ಕನ್ನಡಕ ದೆತ್ತನ ಚಾಪೀರ್. ಅಂಚಿನನೆ ಆ ಎಕ್ಕಡ ಪೊರ್ತುನ ಅಂಚಿನ ಬೇರೆ ಅಡಿಟುಂಡು ಅವು ಅಪ್ಚಿ ಓಕೆ ಜಪ್ಪ ಅಲ್ಪ ಕುಲಿಂಬೆ ಬೀಜನ ಏತುಂಡು ಗೊತ್ತುಂಡು ಏತು. ಓ ದೇವರೇ, ಪೋಯ್ ಆಂಟಿ ಬಲೆ. ಪೊಯ್ ಅದನ್ನ ತಿನ್ಪುನಗೆ ಒತ್ತುಜಿ. ಅವ್ವ. ತಿನ್ಪುನ ಮಾತ ತಾನು ಗೊತ್ತಿದೆ ತಿನ್ನ ದಾಲ ಆಂಡ ಕವಿತಕ್ಕ ವಸಂತ ಆಂಟಿ ಜವಾಬ್ದಾರಿ. ಆತದ. ಆತಿ ದಕ್ಕ ನಾನು ತಿನ್ನ ತಿನ್ನ ಐತೆ. ಪೇಯ್ನ್ ಆಯಿಲ್. ಓ ಪೇಯ್ನ್. ಇಂದು ಪೇಯ್ನ್ ಆಯಿಲ್. ಓ ಪೇಯ್ನ್ ಅಂತ ಗೊತ್ತು ಜಮ್ಮಡಕ್ಕೆ ನೋಡತ್ತೆ. ಓ ಪೇನ್ ಬಣ್ಣ pain pain. Pain ನೋವಿನ ಎಣ್ಣೆ ಪೇನತ್ ಇಂದತ್. Confusion. Depression, depression. ಅವೆ ಅವೇ ಚಕ್ಲು ಚಕ್. ದಾದಚ್ಚು. ಚಕ್ಲು ಚಕ್ಲು ಆತಿ. ಚಕ್ಕುಲಿ ಕೈ ಕಾಜಿಲ ವಾಡು ಲೈಟ್. ದಾದಿ. ಫಸ್ಟ್ ಸಿಕ್ಕೀತ ಎಂಕ್ಲ ತೊಟ್ಟೆ ಮೂಡುಂಡು ಅದೇ ಪೋಪುನು. ನೀರು ನಂಗೆ ನಂಗೆ ಜಾಸ್ತಿ ಉಂಟು ಪಾರೆ. ವಿಡಿಯೋ ಅನ್ಕೊಂಡ ಫೈನಲಿ ಈತ ತಿಕ್ಕಂಡು ನನ್ನ ದಾದೆತ್ತನಲ್ಲ ರಿಸಲ್ಟ್. ಅಮ್ಮನಕ್ಕೆ ದುಂಬೆ ಯೂಸ್ ಮಾಡ್ಕೊಂಡು ಇರ್ತಾರೆ ಬಾಲೆಗೆ ಎನ್ನ ಬಾಲೆಗೆ ಉಂಡು ಅದೆಲ್ಲ ಅಚ್ಚುಗು ಒಂದು ಹೂವೆ ಯೂಸ್ ಮಾಡ್ತಾನೆ ಬೇರು. ಸೊ ಎಡ್ಡೆ ಬೆಳವಣಿಗೆ ಆಗ್ತಂಡು ಎಂಗಾಂಡ ಬೋರ್ಡ್ ನಿತ್ತಂಡ ನಂಬರ್ ಉಪ್ಪುಂಡು. ಸೊ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಆಯ್ನಾತ್ ಬೇಗ ಲಾಂಚ್ ಮಲ್ಪ. ಏ. ಆ ದೆಪ್ಪುಲಿ ಪತಂಜಿ ಆನು. ಬಡ. ಕೊಟ್ಟೆ. ಲಾಂಚ್ ಪನ್ಪೇರಿಗೆ ಬೇಗ ಐದಕ್ಕೆ ದಾದ ಅಂತೀನಿ ಐದಕ್ಕೆ ದಾದ ನೋಡು. Baby oil and massage pain oil. ನಿಖಲ್ನಲ್ಲ ಒಂಜಿ ಸಪೋರ್ಟ್ ಇಪ್ಪಾಡು ಯಾಪನೊಂದಿಲ್ಲೆ. ಕೆಂಪು ಬೇರಿಗೆ. ಆಯ್ತಾ ಅಲ್ಬೇಡ ತಗೊಂಡು. ಇಬು ಇಬು. ಗೈಸ್ ಎಲ್ಲ ಕಾಡ್ತೀನಿ ಎಲ್ಲ ಖಾರ ಇದು ಕಡೆ ಹಾಕ್ತೀನಿ. ಅವ ಹಿಡ್ದು ಬರ್ತದೆ. ಇವಾಗ ಸರಿ ಆಂಡಲ ಕೇಸರಿ ಕಾರ್ಯಕ್ರ ಇದ. ಹಾ ಹಾ. ಏ ಅಚ್ಚು ಇಂಚು ಬಲ್ದೆ. ನೀರು ಬನ್ನಿ ಬಲ ನಂಜ ಬಲ ಕತ್ತಿ. ಚೈಲ್ಡ್ ನಡುತ್ತೆ. ಓ ನಿಜ್ಜಿ. ಅಕ್ಕೊಂಜಿ ಪಂಡಿರು ಮತ್ತೆ ಲಕ್ಕಿಗೆ ಮೂಜಿ ಇತ್ತಂಡ ಪಂಡಿರ್ ಗೊತ್ತಿಲ್ಲ. ಹೋಯ್ತೆ ಎಕ್ಕ ಮೇಲೆ ಎಕ್ಕ ಮಾಡಿದ ಕೊಯ್ಯೊಂದಿಲ್ಲ ಇದು ಕವಿತಕ್ಕನ ಫೋನ್. ಪೇರ್ಲ ಉಂಡು. Rail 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 ಬರ್ತದೆ ರೈಲ್ ಅಲ್ಪ ವಸಂತ ಆಂಟಿ. ಅಲ್ಲದೆ ಪತ್ತೊಂದು ತೂದಿರ. ಡೆಂಡ ನಗರ ಡೆಂಡ ನಗರ ಡೆಂಡ ಡೆಂಡ నేను పేరు లేతులు ನಂగడి పేరు మనుకు నేను. ಏ ನಿಗ್ಲಿ ಕಲ್ಲಿದ್ದಲ್ಲು ತಗೋಡ guys. Guys one more product. ಕಲ್ಲಿದ್ದಲ್ಲು. ಅತ್ತನ ನೀನ ಮಾರಿಯದೆ ಒಪ್ಪು. ಸತ್ಯ ಕಲ್ಲಿದ್ದಲ್ಲಿ. ಹ್ಮ್. ಅವು ಕಪ್ಪುದ ನಂದು ಅಂದ್ ಗೊತ್ತು ತಿಂಕೆ ಅಡ ಕಲ್ಲಿದ್ದಲ್ಲು ಇಂದು. ಇವು ಶೋಕ್ ಉಂಡತ್ತ. ನಾನು ನಿಂಗೆ ಕಲ್ ಹಿಂಗೆ ಹಿಂದೆ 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 ಮೂಲು ಹಿಂದೆ ಮೂಲು ಕಲ್ಲಿದ್ದಲ್ಲು ಹಿಂದೆ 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 ದಿಪ್ಪುಲಿ. ಹೌದಾ ದೆಕ್ ನಿಕ್. ಹಿಂದೆ ದೆಪ್ಪುಲಿ ಗ್ಯಾರಂಟಿ ನಮ್ಮ ಕಾಸು ತಿಕ್ಕುನವಿ ಪೊಕ್ಕಡಿ. ಬಲ ಇನ್ನೊಂದು ಒಂಜಿ ಉಂಡು. ಹಿಂದೆ ಕಲ್ಲಿದ್ದಲ್ಲು ಪಾತೊಂದು ಹೋಯ್. ಹ್ಮ್ ಬಲ. ಹೋಯ್ ಹೋಯ್ ಕಂಡುನಿಗೆ ಹಿಂದೆ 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 ಮೂಲು ಹಿಂದೆ ಮೂಲು ಹಿಂದೆ ಕಲ್ಲಿದ್ದಲ್ಲು ಅದು ಕಲ್ಲಿದ್ದಲ್ಲು ನನಂಜಿ ಪನ್ ಪನ್ ತಗೊಂಡು ವಸಂತ. ಉಂಟುಂಟು ಅಲ್ಲತ್ತೆ. ಐದು ಪುಗೆ ಆಯ್ತು ರೈಲ್ ಪೋದು ಬೋದು ಇನ್ನು ಮಧ್ಯಾಹ್ನ ಗೊತ್ತು ಜಿಂಗು. ಹ್ಮ್. ನಮಾತು. ಹಾ ಲೆಗಾಪುಂಡ. ಏ ವಸಂತ ಗಿಡಲ್ಲಿಗೆ. ನಡಪು. ವಸಂತ ನಿಂದು ಕಲ್ಲಿದ್ದಲ್ಲು. ಬೊಚ್ಚು ಮಾಡ್ಲಿ ಜಂಪತನ. ಕೊಟ್ಟೆ ಕೊರಿ ಯಾವ. ಏನ್ ಬತ್ತನೆ ಹೆಂಗ್ ಕಾಪುಂಡು? ಅಂದಿ ಕಲ್ಲಿದ್ದಲ್ಲು ಅವು ಕಲ್ಲಿದ್ದಲ್ಲು. ಒಂದು ಕಲ್ಲಿದ್ದಲ್ಲು ಮಜ್ಜಿದಲ್ಲ ಕೊಂಡು. ಅವು ಒಂದು. ಹ್ಮ್. ಅಂದ್ರೆ ತೂವತೋಡಿಗೆ ಅವಳ ದಿಕ್ಕೆಲ್ದು. ತಾನೇ ಮೆಣಸು ಬೆಂದಾಯಿ. ಎಂಚಿನ ಎಷ್ಟನೇ ಕೊಂಡೋದಿರ್ತದೆ ಮುಳ್ತುರ್ದು ಕೊಂಡೋತೀನಿ ದೊಡ್ಡ ಇಂದು ತೆಗೆದ ಕಲ್ಲಿದ್ದಲ್ಲು ಕಲ್ಲಿದ್ದಲ್ಲು ಇಂದು ಕಲ್ಲಿದ್ದಲ್ಲು ನಾನು ಹಿಂದೆ ಮೂಲು ಇದೇ ಮುಂಡೆ ರಾಟಿದ್ದೀನಿ ಮಾರ್ರೆ. ಸೈದಾರ್ಗಳು. ಇದೇ ಮುಂಡೆ ರಾಟಿದ್ದೀನಿ. ಹೋಯ್ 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 ಬಾಗುದು ನಾನು ಬರ್ತಿದ್ದೆ. ಬಚ್ಚಿನ್ ಅಲ್ಲೇ ಅಕ್ಕ ಪಿಂಕಕ್ಕ. ನೇ ಹಿಂಗೆ ಗಂಜನ್ ಬಾ ನಿಂಜಾವು. ಮಗ್ಗ ದೈಟ್ ಮೇಲೊಚ್ಚಿ ಅವು ಗಟ್ಟಿಜ್ಜಿ. ಹೆರ್ಗೆ ಬಿಂಕಿ ಹೆರ್ಗಿ. ಲಾಂಬು ಲಾಂಬು. ಲಾಂಬುಗೋ ಪರದಾಟ. ಸತ್ಯ ವಸಂತ ಆಂಟಿಗೆ ತೋಜನೆ ಅವಳು ಅವಳು ನಿಂದು. ಅವಳು ಉಂಡ. ಅಚ್ಚ ಅಚ್ಚ ಪತನ. ಆ ಕುಂಟು ಕೊರು ಮಗ. ಅಂಚದಾಲಿಚೆ. ಕ್ಯಾಚ್. ಏತು ಮೂಡ್ದಲು ಬಿಂಕಿ. ಕನ್ನಡ ತೊಟ್ಟೆದಲ್ಲ ನೆಲಕ್ಕೆ ಪಾಡ್ರೆ ಇಲ್ಲಿಗೆ ಎಷ್ಟು ಪಾಡ್ರ. ಆದಿಪ್ಪು ಸುಮಾರು ಲಾಂಬು. ಲಾಂಬು ಜಿಂಜಿದಿಂದು. ಸುಮಾರು ಉಂಡದೆ. ಹಾ. ನೆಲಟ್ಟು ಪಾಡಲ್ಪ ಬುಡ್ಪದಿಲ್ಲ. ಅಲ್ಲ ಬುಡ್ಪದಿಲ್ಲ. ಬುಚ್ಚಿ. ಅಂದು ತೊಟ್ಟಿನ. ಅಲ್ಲ ಅಚ್ಚು. ಸುಮಾರು ತಿಕ್ಕಣು ಗೈಸ್. ಸುಮಾರು ತಿಕ್ಕಿ ಮೂಜಿ ತಿಕ್ಕಿನ ಚಿನ್ನ. ಅಲ್ಲದಿ. ಇತ್ತೆ ನಾಲ್ ತಿಕ್ಕಿನ. ಸ್ಟೇಟಸ್ ಮಾಡಮ್ಮ. ತುಂಡು ತುಂಡು ಹಾಕೊಂಡು ದಾದಾಬ್ ಜೊತೆ ತುಂಡು ತುಂಡು ಹಾಕು. ಒಂಜಿ ಪತ್ತಿಯ ಪತ್ತಿಯ. ಅಲ್ಲ ಅಚ್ಚ ಅಚ್ಚು. ಮೇಲೆ ಮೇಲೆ ಲಾಂಬು. ಒಂದು ಎರಡು ಮೂಜಿ ನಾಲು ಒಂದು ಎರಡು. ಅವೇ ಸುಮಾರು. ಒಂದು ಎರಡು ಮೂಜಿ ನಾಲು ಆಜಿ. ಇಷ್ಟ. ಎಲ್ಲ ಫೇವ್ರೆಟ್. ಅಂದೆ ಲಾಂಬು. ಇಯರೆ ಹೋದೆ ಅಮ್ಮನ ಇರಿ ಇದು ನೇಂಪುಟ್ಟ ಏನು ಕುದ್ದಿ. ಮೆಲ್ಲ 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 ಅಂದು. ಪರಿಮಳದಾಗ. ಫುಲ್ ಉಂಡು. ಸುಮಾರು ಉಂಡು. ಏಟ ತಿತ್ತ ಮಿತ್ತಮ್ಮ. ಬುಲೆ ಬೈ. ನೀಲ ಪೋ ಏ ಬೂ. పోయి వెళ్ళి కైత ಆರೆ ಎದುರುಡುಲ್ಲು. ಪೂರ ಎತ್ತರ ಕೊಯ್ಯಿ ವಾ ಇಂಜಿ. ಬಿಡು. ಏ. ಬರ್ತದೆ. ಏ ಕವಿತಕ್ಕ, ಮುಂತಲೆ ಅಮ್ಮ. ಆರ ಅಲ್ಲ, ಸ್ಪೀಡ್ ಬಂದಿಲ್ಲ ರಚ್ಚು. ಏ ಕವಿತಕ್ಕ. ಏ ಅಂಚ ಹೆಂಗೆ ಬೋಡಿಸಿದ? ಪೋಯ್ದೆ ಇದು ಮುರನ್ ದಾದ ನಿತ್ತಿನ ಕರ್ಮ ಪೋ. ಕವಿತಕ್ಕ. ಮೂಲ ಬಲಿಪುಗ. ಎಂಗೆ ಬುಡ್ದು ಪೋಪಾಯತೆ. ಹಾಯ್ ಬಾನ್. ಹಾಯ್. ಹಾಯ್ ಶಕಲನ್. ಹಾಯ್ ಬಾಬಾ. ಚೂರು ದುಂಬ. ಇದು ಚಾಚಿ ದಿತ್ತಾರೆ. ಇತ್ತೆ. ಅಪ್ಪು ಚಾಚಿ ದಿತ್ತಾರೆ ಇರು. ಚಾಚಿ ದಿತ್ತಾರೆ. ಕಾಪಿ ಮಾತಾ. ರೆಸ್ಪಾನ್ಸ್ ಹೆಜ್ಜಿ ಐಶನ್ ಜಾಯ್ ಪಂದೆ. ಹಾಯ್. ಹೊಸ ಹೊಸ ಬನ್. ಇನಿ ಲಾಂಚ್ ಆಗ್ತದೆ. ಇನಿ ಲಾಂಚ್ ಆಯ್ನ ಅರ್ಧ ಬನ್ನು. ಬನ್ನು ಲಚ್ಚ ಚಾಚಿ ದಿತ್ತಾರ ತೀರು. ಪಲ್ಲೆ ಅಂದ ಪಲ್ಲೆ ಗ್ಯಾಸ್ ಪಲ್ಲೆ ಇರು, ಇಂಗ್ಲಿಷ್ ಪಲ್ಲೆ ಗ್ಯಾಸ್ ನಾನು ಚಾಚಿ ದಿತ್ತರೆ. Good girl. Over act ಅನ್ಪುಣೆ ಅವರಲ್ಲ. ಲಚ್ಚುನಿ ನಿಂಬಲೆ ಕೇರಿಂಗ್ ಮಲದ ಎರಡು ಬುರ್ದೂತನೆ ಕಾಕದಲ್ಲ ಏರೆ ಗೊತ್ತು. ನಂಬರ ಅಪ್ಪುಜಿ. ಚಾಕದೇನೆ. ಹಾಕ್ಯದ ಮಗ ಐಶು, ಹಾಕ್ಯಲ್ಲ ಲಚ್ಚು? ಐಶು ಹಾಕ್ಯಲ್ಲ ಮಗ, ನೆರಿಯಲ್ಲ ಪಲ್ಲೆ ಅವ ರಡ್ಡು ಕೊರ್ಪೇನು.